లేదు. ಲೈವ್ ಬರ್ತಿ ಸಪೋರ್ಟ್ ಮಾಡ್ಕೊಳ್ಳಿ ಅಂಚನೆ ವೀಡಿಯೋ ತೂಡ್ಲ ಸಪೋರ್ಟ್ ಗೈಮ್ಲ ಗೈಡ್ಲೈನ್ ಸಪೋರ್ಟ್ ಎಪ್ಪಲ ಇಂಪಾರ್ಟೆಂಟ್ ಆದಿಪ್ಪುಂಡು ಈ ನೆಟ್ವರ್ಕ್ದನೇ ಜನಾలు లేరు ನೆಟ್ವರ್ಕ್ದನೇ ಪ್ರಾಬ್ಲಮ್ ನೆಟ್ವರ್ಕ್ ನಿಂತು ಬರ್ಪುಜ್ಜ ಅಂದ್ರೆ ಗೊತ್ತಾಗ್ತದೆ ಶುಭಕ್ಕ ಬತ್ತೀರ ಆಮೇಲೆ ಕಮೆಂಟ್ ಬರೋಂದಿತ್ತು ಕಮೆಂಟ್ ಬರೋಂದಿಜ್ಜಿ ಅದ ಪ್ರಾಬ್ಲಮ್ ಕೋಡೆಲ್ಲ ಅನ್ಸೇನೆ ಕಮೆಂಟೇ ಬರೊಂದಿಜ್ಜಾಂಡು ఒక ಬೇತೆ ಲೈವ್ ಅಂತ ನೈಟ್ ಕಮೆಂಟ್ ಬರೊಂದಿತ್ತು ನೆಟ್ ಕಮೆಂಟ್ ಬೈದು ಕಮೆಂಟ್ ಬರ್ತದೆ ಸುಬಕ್ಕಣ ಕಮೆಂಟ್ ಬರೊಂದಿಜ್ಜಿ ಜುಬೇದ್ ಅಕ್ಕ ಬತ್ತೀರ್ ಜುಬೇದ್ ಅಕ್ಕ ನಮ್ಮಲು ಕಮೆಂಟ್ ಬರೊಂದಿಜ್ಜಿ ಜುಬೇದ್ ಅಕ್ಕ ಲೈವ್ ಗೊಂಜಿ ಲೈಕ್ ಕೊರ್ಲೆ ಥ್ಯಾಂಕ್ ಯು ಲೈವ್ ಬತ್ನೈಕ್ ನಮ್ಮ ನಿವಾಸ ಥ್ಯಾಂಕ್ ಯು ಕಮೆಂಟ್ ಬರೋಂದಿಜ್ಜಿ ನೆಟ್ವರ್ಕ್ ಇಜ್ಜ ಎಂಚ ನನ್ ಗೊತ್ತಿಜ್ಜಿ ಮಾರು ಏನ ಪ್ರಾಬ್ಲಮ್ అలాగే పెట్టుకోరు తిమ్మింది కోడల కంచెనే వెళ్తున్నట
ಕಮೆಂಟ್ ಬರಲ್ಲ. ಕಟ್ ಪ್ಲೀಸ್.